ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಚಾ ಪರಿಯರೆ ನದಿ ತಿಂಡಿ. ಯಾನ್ ದೋಸೆ ತಿಂದೆ. ಅಂಚನೆ ನಿಕಲ್ಡ ಚೂರು ಪಾತೆರ್ಗಂದು ಬೊಕ್ಕ ವಿಡಿಯೋ ಎಂಚ ಆಪುಂಡು ಇಷ್ಟ ಆಪುಂಡೆ ಇಷ್ಟ ಆಪುಂಡ ಒಂಜಿ ಲೈಕ್ ಕೊರ್ಪಿನ ಮದಪೊಡ್ಚಿ ಸಪೋರ್ಟ್ ಮಲ್ಪುಲ ಅಂಕೇನೊಂದುಲ್ಲೆ. 3 ವರ್ಷ ಪಂಡ್ರೆ ಬೇಜಾರಪ್ಪುಂಡು ಎಂಕ್. 2 ವರ್ಷ ಕರಿದಿತ್ತು 3ನೇ ವರ್ಷ ಆಂಡಲ ನನ್ನಲ ಎಂಕ್ ದುಡ್ಡು ಬೈಜ್ಜಿ. ಐಕ್ ನಿಕಲ್ನ ಮಾತೆರ್ನ ಸಪೋರ್ಟ್ ಮುಖ್ಯ. ಯಾನ್ ಒಂಜಿ ಆಸೆ ದೀವೊಂದು ಮಲ್ತೆ, ಒಂಜಿ ಆಸೆ ದೀವೊಂದು ಮಲ್ತೆ. ಪ್ರಾಯ ಆನಗ ಒಂಜಿ ಆಧಾರ ಅವು ಎಂಕ್. ಪನ್ನಗ ಈ ಪ್ರಾಯೊಡು ನನ ಬೇನಾರ ಪೂರ ಬೇತೆ ಪೋರೆಗ್ಲ ಆಪುಜತ್ತ. ಅಂಚ ಒಂಜಿ ಆಂಡ ಉಂದೆನ್ನದು ಮಲ್ತೆ. ಒಂಜಿ ವರ್ಷ ಆನಗಂಡಲ ಒಂಜಿ ಬರು ಪನ್ಪಿನ ಒಂಜಿ ಆಸೆನ್ ದೀವೊಂದು ಮಲ್ತೆ. ಆಂಡ ಎನ್ನ ಆಸೆ ಎಂಚಿನ ಆಪುಂಡುಂದೇ ಗೊತ್ತಾವೊಂದಿಜ್ಜಿ. ಬರು ಇನಿ ಬರು ಎಲ್ಲೆ ಬರು ಇನಿ ಆವು ಎಲ್ಲೆ ಆವು ಒಂದು ಯೋಚನೆ ದೀವೊಂದು ಮಲ್ತೆ. ಓಲ ಆಪಿನ ತೋಜಿ ಬಾರಿ ಬೇಜಾರಾವೊಂದುಂಡು. ಆಂಡ ಒರಾನೆ ಉಂತಾವರ್ಲ ಮನಸ್ಸಾಪುಜಿ. ಅಂಚ ನಿಕಲ್ಡ ಪೂರ ಸಪೋರ್ಟ್ ಕೇನೊಂದು ಇನಿ ಒಂಜಿ ವೀಡಿಯೋ ಪಾಡುವೆ. ನಿಕುಲು ಸಪೋರ್ಟ್ ಮಲ್ಪರು ಎನ್ನದೆ ಅಂಚನೆ ಮುಂದುವರೆಸಾಲೆ. ನಿಕಲ್ನ ಕೈಟುಪ್ಪು ನನ್ನ ವೀಡಿಯೋ ಮಾತೆರ್ಲ ತೂಲೆ. ಇಷ್ಟ ಆಯಿಜಿಡ ದಾದ ಇಷ್ಟ ಆಯಿಜಿಂದ್ ಪನ್ಲೆ. ಸುರುಟು ಕನ್ನಡೊಡು ಮಲ್ತೆ, ಅಲ್ತ್ ಬೊಕ್ಕ ತುಳುಟು ಮಲ್ಪುಲೆ ಅಮ್ಮಂದ್ ಕೇಣ್ಣೆಗ್ ತುಳುಟು ಮಲ್ತೊಂದುಲ್ಲೆ. ಅಂಚ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಕೇನೊಂದು ಇನಿತ ವೀಡಿಯೋನ್ ತೂಕಾತೆ. ನಮ್ಮ ಒವ್ವೇ ತಿಂಡಿಲ ಇಲ್ಲಡ್ ಮಲ್ತುಂಡ ಎಡ್ಡೆ ಆಪುಂಡು. ಪನ್ನಗ ಆರೋಗ್ಯಗ್ಲ ಎಡ್ಡೆ. ಬೊಕ್ಕ ಎಂಚ ಮಲ್ಪುವ ದಾನೆ ಐತ ಮಿತ್ತ್ ಇಪ್ಪುಂಡು. ಅಂಚ ಯಾನ್ ಇನಿ ಒಂಜಿ ಗೋಬಿ ಮಂಚೂರಿ ಮಲ್ಪುಗ ಪಂದ್ ಅಂದಾಜಿ ಮಲ್ದೆ ಯಾನ್ಲ ಎನ್ನ ಮಗಲ್ಲ. ಅಂಚ ಎಣ್ಣೆನ ದಿಕ್ಕೆಲ್ ದೀವೊಂಡೆ ಗ್ಯಾಸ್ಡ್. ಅಂಚನೆ ಉಂದು ಫ್ಲವರ್ ಉಂಡತೆ, ಫ್ಲವರನ್ನು ಬೆಚ್ಚ ನೀರು ಕೊದ್ಯುನ ಬೆಚ್ಚ ನೀರಿಗೆ ಒಂತೆ ಉಪ್ಪುಲ ಬೊಕ್ಕೊಂತೆ ಮಂಜಲ್ದ ಪೊಡಿಲ ಪಾಡ್ದು ಅವೇನು ನಮ್ಮ ದೆಕ್ಕೊಡ್ಲ ಐಕಡ್ ದೆಕ್ಕದ ತುಲೆ ಜೋರು ಬೆಚ್ಚತ್ತಿನೆಟ್ ಹತ್ರ ಕೈಟ್ ದೆಪ್ಪರೆಗ್ ಆಪುಜಿ. ಅಂಚ ಒಂಜಿ ಸಟುಗೊಡು ದೆತ್ತೊಂದುಲ್ಲೆ. ದೆತ್ತದಾಂಡ್ ಇತ್ತೆ ಐಕ್ ಒಂತೆ ಮುಂಚಿದ ಪೊಡಿ ಪಾಡ್ದ ಮಿಕ್ಸ್ ಮಲ್ಪರೆಗ್. ಪನ್ನಗ ನಮ್ಮ ಒಂದು ಕಲತದ ಮುಕ್ ಐಕ್ ಮುರ್ಕಾವೊಂದುಜ್ಜಿ. ಐಕ್ ಒಂತೆ ಮಂಜಲ್ದ ಪೊಡಿ ಪಾಡ್ದು ನಮ ಇತ್ತೆ ಒಂದು ಮೈದ ಪಾಡ್ದ ನೆಕ್ ಜೀರಿಗೆ ಒಂಜಿ ಚಮಚದಾತ್. ಯಾನ್ ಒಂದು ಈ ಸರ್ತಿ ಒಂಜಿ ಬೇತೆ ಫ್ಲವರ್ಡ್ ಫ್ಲೇವರ್ಡ್ ಮಲ್ತೊಂದುಲ್ಲೆ. ಅಂಚ ಒಂದುತ್ತೆ ಮೈದ ಮೈದ ಪಾಡೊಂದುಲ್ಲೆ. ಮೈದ ಒಂಜಿ ಕಾಲ್ ಕಿಲತ್ತ ಅಂದಾಜುಂಡು. ಪೂರ ಬೊಡ್ಚಿ ಒಂತೆ ಕಮ್ಮಿ ಪಾಡುಗ, ಆತ್ ಬೊಡ್ಚಿ. ಅಂಚಾದ್ ಆತನ್ ಪಾಡ್ದು ನೆಕ್ಕಿತ ಏತ್ ಬೋಡಾತ್ ನೀರು, ಒಂಚೂರು ಉಪ್ಪು. ಉಪ್ಪು ಎಕಡ್ಲ ನಮ್ಮ ಪಾಡೊಂದ, ಅಂಚಾದ್ ಒಂತೆ ಉಪ್ಪು ಪಾಡ್ಂಡ ಯಾವು. ಒಂತೆ ಉಪ್ಪು ಪಾಡ್ದು ಇತ್ತೆ ನಮ್ಮ ಒಂದೆಂತುಲ ಎಣ್ಣೆ ಕಾಯ್ದಿನ ಎಣ್ಣೆಗ್ ಪಾಡೊಂದುಲ್ಲ. ಕಾಯ್ದಿನ ಎಣ್ಣೆಗ್ ಪಾಡ್ದು ಒಂದು ಲಾಯ್ಕ ಕಾಯೋಡು. ಹದೊಟ್ಟು ಕಾಯಿ ನಡ್ದು ಬೊಕ್ಕ ದೆತ್ತುದು ಒಂಜಿ ಬಾಜನಗ್ ಪಾಡ್ಗ. ಪಂಡ ಹದೊಟ್ಟು ಪಂಡ ಸ ಕಾಯೋಡು ಸರಿ ಕರ್ಕುರತ್ತು ಕಾಯ್ದಾದ ದೆತ್ತುದೀಕ ದೆತ್ತು ದೀದಾದ್ ಬೊಕ್ಕ ನಮ್ಮ ದಾದ ಗೊತ್ತುಂಡೆ ಲಾಸ್ಟ್ ಟೈಮ್ಡು ಒಟ್ಟಿಗೆ ನಂಕು ಅವನೇನು ಒಟ್ಟಿಗೆ ಪಾಡ್ದು ಒರ ಕೈಪೊಲಿ. ಪನ್ನಗ ಬೆಚ್ಚ ಬೆಚ್ಚ ಗರಿ ಗರಿ ಆದ್ ಬರ್ಪುಂಡು ಲಾಯ್ಕ್. ಒಂತೆ ರವೆ ಇತ್ತುಂಡಲ ಪಾಡೊಲಿ. ಎನ್ನಡ ರವೆ ಕನದಿನ ಮುಗಿದುಂಡು, ಅಂಚ ಅದು ಪಾಡ್ದುಜಿ. ರವೆ ಪಾಡ್ಂಡ ಒಂಚೂರು ಕರಂ ಕುರುಂ ಬರ್ಪುಂಡು. ಅಂಚ ಯಾನಿತ್ತೆ ಒಂದು ಖಾಲಿ ಮೈದ ಮಾತ್ರ ಪಾಡೊಂದುಲ್ಲೆ. ಅಂಚ ಅದು ಮೈದ ಪಾಡ್ದು ಮಲ್ತೊಂದುಲ್ಲೆ. ಇತ್ತೆ ಉಂದೆನ್ ನಮ ಪೊರ್ಲು ಕಾಯ್ದಾಯ್ನಿ ಒಟ್ಟುಗು ಪಾಡ್ದು ಕೈಪುಗ. ಅಂಚ ತೂಲೆ ಉಂದೆತ್ತೆ ದುಂಬು ಕಾಯ್ತದಿನೆಲ್ಲ ಉಂದೆಲ್ಲ ಒಟ್ಟುಗು ಪಾಡೊಂದುಲ್ಲೆ. ಪಾಡ್ದು ಉಂದು ಒಂಚೂರು ಕಾಯಾಡು. ಒಂಚೂರು ಕಾಯಿನಿ ನಮ ದೆತ್ತುದು ಬೇತೆ ದೀವೊಂದ. ಒಂಜಿ ಬೇತೆ ದೀದ್ ಉಂದೆನ್ ಒಂತೆ ಕಾಯ್ದು ತೂಲೆ ದೆಪ್ಪು ಐತೆ ಪೂರ ದೆತ್ತೊಂದುಲ್ಲೆ. ದೆತ್ತುದು ನನ ಒಂಜಿ ಒಗ್ಗರಣೆ ದೀಕ. ಪೊರ್ಲು ಕಾಯ್ದು ಉಂದೆನ್ ದೆಪ್ಪುಗ. ದೆತ್ತುದಾದ್ ಉಂದು ನಮ ಪನ್ನಗ ಪಿದಾಯಿ ಪೋದು ನಮ ಒಂಜಿ ರಡ್ಡ್ ಪ್ಲೇಟ್ ತಿನ್ಪುನಾತ್ ಮೂಲು ನಂಕ್ ಒಂಜಿ ಏಲೆನ್ಮ ಜನಕ್ ಮಲ್ಪೊಲಿ. ಆತ್ ಖರ್ಚಿಡ್ ಮಲ್ಪರೆ ಆಪುಂಡು. ಬೊಕ್ಕ ಆರೋಗ್ಯಗ್ಲ ಎಡ್ಡೆ. ನಂಕ್ ಏತ್ ಬೋಡಾದ್ ತಿನೊಲಿ. ಪಿದಾಯಿ ಒಂಜಿ ಪ್ಲೇಟ್ ತಿನ್ಪುನಾತ್ ಉಂದೆಕ್ ಮೂಲು ರಡ್ಡ್ ಪ್ಲೇಟ್ ತಿನೊಲಿ ಆತೆ ಅತ್ತ್. ಟೇಸ್ಟ್ ಲ ಅಂಚನೆ. ನಮ್ಮ ಅವ್ಲು ರೌಂಡ್ ರೌಂಡ್ ಮಲ್ಪುವೆರ್, ಎಲ್ಯ ಮಲ್ಪುವೆರ್, ಕಡ್ಡಿ ಕಂತ ಕೊರ್ಪೆರ್. ನಮ್ಮ ಮೂಲು ಅಂಚತ್ ನಂಕ್ ಬೋಡುತ್ತಿನಲ್ಕ ನೀರುಳ್ಳಿ ನೀರುಳ್ಳಿ ಮಾತ್ರ ಹೆಚ್ಚ ಕಾಯೆರೆಗ್ ಬಲ್ಲಿ. ಬೇ ನಮ ನೀರುಳ್ಳಿ ಬೊಕ್ಕ ಕ್ಯಾಪ್ಸಿ ಪೂರ ಉಂಡತೆ. ಮಸ್ತ್ ಕಾಯಿ ಸತ್ತಗೈತ ಒಂಜಿ ಟೇಸ್ಟ್ ಪೋಪುಂಡು. ಇತ್ತೆ ಬೆಳ್ಳುಳ್ಳಿ ಪಾಡ್ಯೆ, ಬೆಳ್ಳುಳ್ಳಿ ಪಾಡ್ದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಯೆ, ಅಂಚನೆ ನೀರುಳ್ಳಿ ಪಾಡ್ಯೆ. ನೀರುಳ್ಳಿ ಪಾಡ್ದು ಇತ್ತೆ ಒಂದು ಸರಿ ಕಾಯೋಡು. ನೀರುಳ್ಳಿ ಕಾಯ್ದಾಯಿನಿ ನೆಕ್ ತುಲಿ ಒಂತೆ ನೀರುಳ್ಳಿ ದೀವೊಂದುಂಡು. ಇತ್ತೆ ಆ ನೀರುಳ್ಳಿನ ಪಾಡ್ಗ, ಕ್ಯಾಪ್ಸಿನ್ಲ ಪಾಡ್ಗ, ಒಂದು ಪಾಡ್ದು ಒಟ್ಟಿಗೆ ಪನ್ನಗ ಜಾಸ್ತಿ ಕಾಯಿ ಸತ್ತಗ ಐತ ಟೇಸ್ಟ್ ಚೇಂಜ್ ಆಪುಂಡು. ಒಂತೆ ಕರಮ್ ಕೊರಮ್ ಅಗ್ಗ್ಯಾರ್ ತಿಕ್ಕೊಡು ನಂಗೆ, ಅಪ್ಪಗ ಬಾರಿ ಶೋಕ್ ಆಪುಂಡು. ಕ್ಯಾಪ್ಸಿ ನೀರುಳ್ಳಿ ಪೂರ ಪಾಡ್ದು ಒಂದೊತ್ತೆ ಒಟ್ಟಿಗೆ ಒಂಚೂರು ಮೋಪುಗ ಮೂತಾಯಿನಿ ಒಂದು ಪೂರ ಪಾಡ್ದು ಒಂತೆ ಮೋಪುಗ ಲಾಯ್ಕ್ ಮಲ್ತ್ ಮೂತುದು. ನೆಕ್ ನನ ನಮ್ಮ ಕೆಂಪು ಮುಂಚಿ, ಕೆಂಪು ಮುಂಚೆಲ್ಲ ಒಂಜಿ ಟೊಮೆಟೊಲ ಪಾಡ್ದು ಸುರುಟು ಬೆಯ್ಯಾರ ದಿವೊಡು. ಬೇಯ್ತದ ಆಯಿನಿ ಅವೇನು ನಮ್ಮ ಪೇಸ್ಟ್ ಮಲ್ಪೊಡು. ಅಲ್ಲಿ ಒಂದು ಐತ ಪೇಸ್ಟ್ ಒಂದಕ್ಕೆ ಒಂದು ಸಿಜ್ವಾನ್ ಸಾಸನ್ ಪನ್ಪ ನಮ್ಮ ಅಂಚ ಅವೇನು ನಮ್ಮ ಪಾಡು ನೋಡಿ ಏತ್ ಬೋಡು ಆತು ತೂದು. ಪಂಡ ಮಸ್ತ್ ಮುಂಚಿ ಮೀನಿ ಪಾಡ್ದಿತ್ತಾರಡ ಜಾಸ್ತಿ ಪಾಡೋನಾರ ಪೋಡ್ಚಿ, ಮಸ್ತ್ ಖಾರ ಆಪುಂಡು. ಒಂದು ಟೊಮೆಟೊ ಸಾಸ್ ಅಂಚ ಪಾಡ್ದು ಟೊಮೆಟೊ ಐಕ್ಲ ನಮ್ಮ ಒಂಜಿ ಪಾಡೊಂದ ಅಂಡ ಒಂದು ಟೊಮೆಟೊ ಸಾಸ್ ಆಯಿನೆಟ್ಟ ಹತ್ರ ಟೊಮೆಟೊ ಸಾಸ್ ಪಾಡ್ಯ. ಬೊಕ್ಕ ಒಂದು ಇತ್ತೆ ಮುಂಚಿದ ಮುಂಚಿದ ಒಂಜಿ ಪಾಡೊಂದುಲ್ಲ, ಚೂರು ಪಾಡ್ನಿ ದಿಂಜಾತ ದಾಯೆ ಪಂಡ ಐಕ್ಲ ನಮ್ಮ ಮುಂಚಿ ಪಾಡೊಂದತ್ತೆ ಅಂಚಾದ್. ಬೊಕ್ಕ ಒಂದು ಸೋಯಾ ಸಾಸ್ ಒಂದುಲ ಪಾಡೊನ್ಗ, ಸೋಯಾ ಸಾಸ್ ಎಲ್ಲ ಪಾಡೊನ್ಗ. ಒಂದು ಪಾಡ್ದು ಸರಿ ಮೋಪೊಡು ನಮ. ಅವು ಒಂಚೂರು ಐತ ಫ್ಲೇವರೇ ಪೂರ ಚೇಂಜ್ ಆಪುಂಡು, ಅಂಚಾದ್ ಎಡ್ಡೆ ಆಪುಂಡು. ಬೊಕ್ಕ ಒಂದು ಲಾಯ್ಕ್ ಮಲ್ತ್ ಮೋಪೊಡು. ಮೋತಾಯಿನಿ ನನ ಐಕ್ ನಮ್ಮ ಏತ್ ಒಂದು ಬೋಡು ಎಂಚಿನ ನಮ ಇಲ್ಲಡ್ ಮಲ್ತೊಂಡು ಉಂಡತಿ ಒಂಜಿ ಬಾರಿ ಶೋಕ ಆಪುಂಡಿಗೆ, ಬಾರಿ ಶೋಕ ಆಪುಂಡು. ಯಾನ್ ಇನಿ ಜೀರಿಗೆ ಪಾಡ್ದತಿ, ಅವು ಒಂಥರ ಫ್ಲೇವರ್ ಬಾರಿ ಲಾಯ್ಕ್ ಬರ್ಪುಂಡು. ಇತ್ತೆ ನಮೂನೆನ್ ಪೂರ ಸೇರ್ಪವೊನ್ಗ. ಪೂರ ಸೇರ್ಸಾದ್ ಚೂರು ಸರಿ ಮಿಕ್ಸ್ ಮಲ್ತಂದು ನಾನು ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ಪೊಡು. ಒಂದು ಎನ್ನ ಮಗಲೆಗ್ ಬೊಕ್ಕ ಮಗಕ್ಕೆ ಮಾತ ಬಾರಿ ಶೋಕು ಮಲ್ಪರೆ ಗೊತ್ತುಂಡು. ಮಗೆ ಇಜ್ಜೆ, ಆಯೆ ಒಂಚೂರು ಕುಡ್ಲಾಡೊಂದು ಬೇಲೆಗೆ ಬೇಲೆ ಪೋತಿನಿ ಅವನೊಂದು. ಆಂಡ ಎನ್ನ ಮಗಲ್ ಇನಿ ಮಲ್ತೊಂದುಲ್ಲೊಲು, ಅಲ್ಲ ಅಲ್ಲ ಸೇರ್ದ್ ಮಲ್ತೊಂದುಲ್ಲ. ಎಂಕ್ಲ ಅಲ್ನ ತಾತೊಂಜಿ ಮಾಹಿತಿ ಕಮ್ಮಿ ಉಂಟು. ಆಂಡಲ ಒಂಜಿ ಜೀರಿಗೆ ಪಾಡ್ದು ಇನಿ ಮಲ್ಪುಗ ಪಂಡ ಮಲ್ತೊಂದುಲ್ಲ. ಅಂಚ ಬಾರಿ ಒಂಜಿ ಪರಿಮಳ ಎಲ್ಲ ಬರ್ಪುಂಡು, ಬಾರಿ ಎಡ್ಡೆಲ ಆತನ ಮೀನು ಶೋಕಾಂಡ್ ತೂಲೆ ಎಂಚಾಂಡ್. ಲಿಂಬೆ ಪಾಡ್ಂಡ ಒಂಜಿ ಭಾಗ. ಜಾಸ್ತಿ ಪುಳಿ ಬೊಡ್ಚಿ, ಜಾಸ್ತಿ ಪುಳಿ ಆಯಿ ಸೊತ್ತಿಗೆ ಅವು ಆತ್ ಎಡ್ಡೆ ಆಪುಜಿ. ಕೊತ್ತಂಬರಿ ಸೊಪ್ಪು ಪಾಡ್ಂಡ ಅಡೆಗ್ ಲಾಸ್ಟ್ ಆಣ್ ನಮ್ಮನೊಂದು. ನನ ಇತ್ತೆ ನಮ್ಮ ಸರ್ವ್ ಮಲ್ಪುಗ. ನಮ್ಮ ದಿಂಜ ಜನ ಇಜ್ಜ ಇನಿ, ಖಾಲಿ ಆರು ಯಾನ್ ಎನ್ನ ಮಗಲ್ ಮುಜೆ ಜನ ಇಪ್ಪುನು. ಅಂಚ ಇತ್ತೆ ಪಾಡ್ದು ಕೊರ್ಕಂದು ಪೋಯತೆ ಒಂಜಿ ತಿನ್ಯರೆ ಪೋಯಿ. ಇತ್ತೆ ಅರೆ ಕೊಯ್ಯೆ ಬೊಕ್ಕ ಎನ್ನ ಮಗಲೆಲ್ಲ ಒಂಜಿ ಕೊರ್ಕ ಎಂಚಾತುಂಡು ತೂಕ. ಎಂಚಾತುಂಡು? ಟೇಸ್ಟ್ ಉಂಡು ಫುಡ್. ಎಂಕ್ ಯಾನೊಂಜಿ ಪ್ಲೇಟ್ ಪಾಡೊಂಡೆ ಚೂರು. ಅಂಚ ಪುಚ್ಚೆದಲ್ಲಿ ಪುಚ್ಚೆ ಕುಲೊಂದುಂಡು, ಪುಚ್ಚೆಗ್ ಒಂಚೂರು ಕೊರ್ಕ. ಕಾಣ್ತಿದ್ದೇನಾ? ಕಾಣ್ತೆ, ಅಲ್ಲಿವರೆಗೆ ಕಾಣ್ತು, ಫುಲ್ ಕಾಣ್ತದೆ. ಅವಳು ಸಹ ಟೇಸ್ಟಿಗೆ ಕೂತ್ಕೊಂಡಿದ್ದಾಳೆ. ಅದು ಇಂಥದ್ದೆಲ್ಲ ಯಾರಿಗೆ ಗೊತ್ತು? ಎಂಕಲ ಪಾಡೊಂಡೆ. ಬಂದ. ಅಮ್ಮ ಯಾನ್ ಕೊರ್ಪೆ ಬಾಯಿಗ್ ಪಂಡೊಲು ಅಂಚ. ವಾವ್, ಎಡ್ಡೆ ಆತುಂಡು, ಖುಷಿ ಆಂಡ್ ಎಂಕ್. ಪಂಡ ಮಸ್ತ್ ಖಾರಲ ಆತುಜಿ, ಬೊಕ್ಕ ಮಸ್ತ್ ಚಪ್ಪೆಲ ಆತುಜಿ, ಎಡ್ಡೆ ಆತುಂಡು. ಮಸ್ತ್ ಖಾರ ಆಂಡಲ ಆತ್ ಎಡ್ಡೆ ಆಪುಜಿ. ಉಂದು ಬಾರಿ ಸೂಪರ್ ಆತುಂಡು. ಒಂತೆ ಕಾಯಿ ಮುಂಚಿ ಪಾಡುದಲ್ಲ, ಒಂತೆ ಕ್ಯಾಪ್ಸಿ ಪಾಡುದಲು. ವರ ಎಂಚ ಮಲ್ತುಕೊಳ್ಳೆ. ಮುಲ್ಪಲ ಫಸ್ಟ್ ಟೈಮ್ ಮಲ್ದಿನಿ ಇಂಚ ಜೀರಿಗೆ ಪಾಡ್ದು. ದುಂಬು ಪೂರ ನಾರ್ಮಲ್ ಗೋಬಿ ಮಂಚೂರಿ ಇಂಚ ಮಲ್ತೊಂದಿತ್ತೇನೆ, ಅಂಚ ಮಲ್ತೊಂದಿತ್ತೇನೆ. ಫುಡ್ ಕಲರ್ ಪೂರ ಮೂಲು ಪಾಡೊಂದಿತ್ತಿಜಿ ಜಾಸ್ತಿ, ಅದು ದುಂಬುಡ್ದಿಲ್ಲ. ಆಂಡ ಈ ಸರ್ತಿ ಇಂಚ ನ್ಯಾಚುರಲ್ ಆದ್ ಮಲ್ದ, ದಾಲ ಆ್ಯಡ್ ಮಲ್ದಿಜಿ ಕಲರ್ ಅವಡು ಒಯ್ತಲ. ಬೊಕ್ಕ ಈ ಸರ್ತಿ ಏನ ಪಂಡ ಜೀರಿಗೆ ಒಂಚೂರು ಆ್ಯಡ್ ಮಲ್ದೇರು, ಐತ ಫ್ಲೇವರ್ ತಿನ್ನಾಗ ಬರ್ಪುಂಡು. ಮಾತ ಒಂಜೇ ಲೆಕ್ಕ ಮಲ್ಪುನೆಡ್ದ್ ಒಂಚೂರು ಡಿಫ್ರೆಂಟ್ ಆದ್ ಮಲ್ತಂಡ ಎಂಚ ಆಪುಂಡು ಗೊತ್ತಾಪುಂಡು ಅತೆ. ಅಂಚಾದ್ ಅಂಚ ಟ್ರೈ ಮಲ್ತನ, ನಿಕ್ಲೆಗ್ ಇಷ್ಟ ಆಪುಂಡು ಅಂದ್ ಪನ್ಲೆ. ಶೋಕ್ ಆತನ ಅನ್ನ ಮಗೆ ಇದ್ದಂಗೆ ಒಂಚೂರು ಬೋರ್ ಆಯ್ತು. ವಿಡಿಯೋ ತೂಯಾರೆ ಇಷ್ಟ ಆಂಡೆ, ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಏರು ವಿಜಯ ಲಾಕ್ಸ್ ಬಿದ್ರ ಸಬ್ಸ್ಕ್ರೈಬ್ ಮಲ್ದಿಜಾರು. ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂದ್ಕೇನ್ವೆ ಅಂಚ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪುಲೆ ಎಲ್ಲ ತಿಕ್ಕು ಎಡ್ಡೆ ವೀಡಿಯೋಡು. ಬಾಯ್.